ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಪೆರ್ಮೆದ ಮಲ್ಲ ಕವಿ ಸದಾನಂದ ನಾರವಿ ಮೇರ್ ಬರೆತಿನ ಒಂಜಿ ಕವಿತೆಗೆ ಇತ್ತೆ ಆರೇ ಸ್ವರ ಕೊರೊಂದುಲ್ಲೇರು. ಮಾತೆರೆಗ್ಲ ಸೊಲ್ಮೆಲು ತುಳು ವರ್ಲ್ಡ್ ರೇಡಿಯೋ ಆಯೋಜನೆ ಮಲ್ತಿಂಚಿ ಪತ್ತನಾಜದ ತುಳು ಕವಿತೆಲೆನ ಕೂಟುಗು ಎನ್ನ ಒಂಜಿ ಕವಿತೆ ಪೊಣ್ಣು ಮಗಲು. ಎಲ್ಲಿಯ ಪೋದು ಮಲ್ಲ ಆಯಲು ಪೊಣ್ಣು ಮಗಲು ಶಾಲೆನನ ಯಾವೊಂದು ಕುಲ್ಲಾಯರು ಅಲೆನ ಇಲ್ಲಲು. ಎಲ್ಲಿಯ ಪೋದು ಮಲ್ಲ ಆಯಲು ಪೊಣ್ಣು ಮಗಲು ಶಾಲೆನನ ಯಾವೊಂದು ಕುಲ್ಲಾಯರು ಅಲೆನ ಇಲ್ಲಲು. ಎಡ್ಡೆ ಆಣು ನಾಡದು ಅಲೆನ ಮದ್ಮೆ ಮಲ್ಪೊಡು ತರಿಟ್ಟು ಕುಲ್ದಿನ ಮಲ್ಲಪ್ಪುದೇನು ಬೇಗ ಜಾರಾವಡು. ಎಡ್ಡೆ ಆಣು ನಾಡದು ಅಲೆನ ಮದ್ಮೆ ಮಲ್ಪೊಡು ತರಿಟ್ಟು ಕುಲ್ದಿನ ಮಲ್ಲಪ್ಪುದೇನು ಬೇಗ ಜಾರಾವಡು. ಅಪ್ಪೆ ಅಮ್ಮಗೆ ಇತ್ತೆ ದಿನೋಲ ಮಗಲ್ನನೇ ಏತೆ ರಾತ್ರಿ ನಿದ್ರೆ ಬೂರುಜಿ ಮದ್ಮೆದನೇ ಪಾತೆರ ಕತೆ. ಅಪ್ಪೆ ಅಮ್ಮಗೆ ಇತ್ತೆ ದಿನೋಲ ಮಗಲ್ನನೇ ಏತೆ ರಾತ್ರಿ ನಿದ್ರೆ ಬೂರುಜಿ ಮದ್ಮೆದನೇ ಪಾತೆರ ಕತೆ. ಆಣನಾಂಡಲ ನಾಡೊಲಿ ಊರೊರ್ಮೆ ತಿರುಗದು ತೆರಿಯಂದು ಪಣವು ಪದ್ದೇಯಿ ಕೂಡಾವು ನೆಂಚಾಂದು. ಆಣನಾಂಡಲ ನಾಡೊಲಿ ಊರೊರ್ಮೆ ತಿರುಗದು ತೆರಿಯಂದು ಪಣವು ಪದ್ದೇಯಿ ಕೂಡಾವು ನೆಂಚಾಂದು. ಮದ್ಮೆ ಅತ್ತು ನನಲಾತು ಓದನಾಸೆ ಮಗಲಿಗೆ ಮಗಲು ಬೋಡಾಂಡ ಕಲ್ಪಾಲೆ ಪಂಡಲು ಅಮ್ಮೆರೆಗೆ. ಮದ್ಮೆ ಅತ್ತು ನನಲಾತು ಓದನಾಸೆ ಮಗಲಿಗೆ ಮಗಲು ಬೋಡಾಂಡ ಕಲ್ಪಾಲೆ ಪಂಡಲು ಅಮ್ಮೆರೆಗೆ. ಮದ್ಮೆದ ಆಲೋಚನೆ ದೆತ್ತು ದೂರ ದೀಯರಾರು ಮಗಲ್ ಕಲ್ಪನಾತ್ ಕಲ್ಪಡೆಂದು ವಿದ್ಯೆ ಕೊರ್ಪಾಯರು. ಮದ್ಮೆದ ಆಲೋಚನೆ ದೆತ್ತು ದೂರ ದೀಯರಾರು ಮಗಲ್ ಕಲ್ಪನಾತ್ ಕಲ್ಪಡೆಂದು ವಿದ್ಯೆ ಕೊರ್ಪಾಯರು. ಮಗಲಿತ್ತೆ ಕಲ್ತದು ಎಡ್ಡೆ ಬೇಲೆಡುಲ್ಲಲು ಆಲ್ನ ಕಾರ್ದಮಿತ್ತು ಆಲಿ ಇತ್ತೆ ಒಂತುದಲು. ಮಗಲಿತ್ತೆ ಕಲ್ತದು ಎಡ್ಡೆ ಬೇಲೆಡುಲ್ಲಲು ಆಲ್ನ ಕಾರ್ದಮಿತ್ತು ಆಲಿ ಇತ್ತೆ ಒಂತುದಲು. ಆಣುಲಿತ್ತೆ ನಾಡೊಂದು ಬರೊಂದುಲ್ಲೇರು ಮಗಲೇನು ಪಣವು ಪದ್ದೇಯಿದಂತೆ ಮದ್ಮೆ ಆವರೆ ಅಲೆನು. ಆಣುಲಿತ್ತೆ ನಾಡೊಂದು ಬರೊಂದುಲ್ಲೇರು ಮಗಲೇನು ಪಣವು ಪದ್ದೇಯಿದಂತೆ ಮದ್ಮೆ ಆವರೆ ಅಲೆನು. ಸೊಲ್ಮೆಲು